ಕುಡ್ಲದ ಅಸ್ತ್ರ ಪ್ರೊಡಕ್ಷನ್ಸ್ ಸಂಸ್ಥೆದ ಲಾಂಚೋಲಾಲ್ KS ನಿರ್ಮಾಣದ ಮಾತೆರ್ನಲ ಬಾರಿ ನಿರೀಕ್ಷೆದ ಕ್ರೈಮ್ ಥ್ರಿಲ್ಲರ್ ತುಳು ಸಿನಿಮಾ ಕಟ್ಟೆಮಾರ್ ಜನವರಿ 23 ತಾರೀಕಿಗೆ ತೆರೆಗೆ ಬರೆಯರ ಇತ್ತದು ಇಂದೆತ ಟ್ರೇಲರ್ ಬಿಡುಗಡೆ ಕುಡ್ಲದ ಬಿಗ್ ಸಿನಿಮಾಸ್ ಗಣ್ಯರ ಉಪಸ್ಥಿತಿ ಅದ್ದೂರಿಯಾದ ನಡೆತನು. And direction department the Vishwas Adyar Vinod Danish Vishwas Adyar Vinod Shetty RK Mulke Prabhakar Kolya Saviraj Kalladka ಭಗವಾನ್ ಸುರತ್ಕಲ್ ಮೋಕೆದ ಸ್ವಾಗತ ಮಾಡ್ಕೊಡ ಮಂದಿ ಯಾನಿಗೆ ಏನಂದ್ರೆ ಬಹುಶಃ ನೆಕಡೆ ಬಂಡಿಲಕ್ಕನೆ ಒಂಜಿ ನಂಬಿಕೆದ ಮಿತ್ತು ಒಡೆ ನೆಚ್ಚಿನ ಕತೆ ಒಂಜಿ ಡಿಫರೆಂಟ್ ಜಾನರ್ದ ಮೂಲಕ ಬಹುಶಃ ತುಳುನಾಡು ಒಲ್ಪಲ ದೈವ ದೇವರನ್ನು ತೋಜಾ ಬಂದೆ ಟ್ರೈಲರ್ ಲಾಂಚ್ ಕಾತಂದುಲ್ಲರು ಸಂಕ್ರಾಂತಿ ದಾನಿ ಎಲ್ಲದ ಲಾಂಚ್ ಆವೊಂದುಂಡು. ಸೊ ಇನಿ ನಿಕುಲು ಮಾತಿರಲಿ ಒಂಜಿ ಲಾಂಚಿಂಗ್ ಸೆರೆಮನಿಗೆ ಸಾಕ್ಷಿ ಆವೊಂದುಲ್ಲರು. ಸೊ ಫಸ್ಟ್ ಆಫ್ ಆಲ್ ಅವ ಇಡೀ ಟೀಮ್ಗೆ ಇನಿ ಕಟ್ಟೆಮಾರ್ ಈ ರೆಡ್ ಜಂತ ಏತೋ ವರ್ಷದ ಕನ ಮಲ್ಲ ಟರ್ನೋರ್ದ ಕಟ್ಟ ಕಾಟಿ ಕಂಡ ಜಾಗಡು ಇನಿ ನಡತೊಂದುಂಡು ನಾನು ಏತ್ ಕೊಡ್ತು ಬೋಡಿಯ ಕಲಸು ಮಂತಾರೆ ಲೆಪ್ಪೆ ಆಯನ್ ರಾಜವ್ ಹಾ ಐನುದಾಗನ್ ಮುಂಜೆ ಬರ್ತೀನಿ ಬಾಯ್ಲರ್ ಮತ್ತೆ ಕೆಲವು ತುಂಬ കണ്ണൂരിന് പോണത് അടിയാപ്പിന് എടുത്തുമ്പോ തൂ തെക്കാരാപ്പിളെ ಏ ರಕ್ಷಿತು ಆಯ್ ರೈಟ್ ಪರ ನಂಬಿಕೆ ಇಜ್ಜಿ ಅಂದ ಆಯ್ ಒಂಜನ ಬೇತೇನೆ ಆ ಸಮಜ್ಜಿ ಪ್ಯಾವರ್ಸಿ ಈ ಜವನ ಒಂದು ಶ್ರದ್ಧೆ ನೆಜ್ಜಿ ಮಾರಿ ಲೈಫ್ ಮಿತ್ತು ಬರಡು ನೆಜ್ಜಿ ಅದ ಒಂಜೆ ಕೊನೂದು ಬರ್ತಾರೆ ಸತ್ಯ ಕಟ್ಟೆಮಾರ್ ಟ್ರೈಲರ್ ಬಿಡುಗಡೆ ಮಂತದ ಪಾತೆರ್ನ ನಿರ್ಮಾಪಕರು ಲಾಂಚೋಲಾಲ್ KS ಜನವರಿ 23 ತಾರೀಕಿಗೆ ಕಟ್ಟೆಮಾರ್ ಸಿನಿಮಾ ಬಿಡುಗಡೆ ಆವೊಂದುಂಡು. ಬೇತೆ ಭಾಷೆಲದ ಚಿತ್ರಲೆಡ್ದು ತುಳು ಸಿನಿಮಾಲ ಒವೇ ರೀತಿ ಕಡಿಮೆ ಆರೆ ಬಲ್ಲಿ ಪನ್ಪುನ ಉದ್ದೇಶಡ್ ಈ ಚಿತ್ರನ ಭರ್ಜರಿಯಾದ ನಿರ್ಮಾಣ ಮಂತದ. ತುಳು ಚಿತ್ರರಂಗಕ್ಕೆ ಕಟ್ಟೆಮಾರ್ ತಂಕಲ್ನ ವಿಶೇಷ ಕೊಡುಗೆ ಮಾತೆರ್ಲ ಈ ಹೊಸ ಪ್ರಯತ್ನಕ್ಕೆ ಬೆಂಬಲ ಕೊರಡು ನಿಕಲ್ನ ಬೆಂಬಲ ತಿಕ್ಕಣ ಮಾತ್ರ ತುಳು ಸಿನಿಮಾ ಇಂಡಸ್ಟ್ರೀಸ್ ನನ್ನಲ ಹೊಸ ಇಂಚಿತ್ತಿನ ಸಾಹಸನ ಮನ್ಪರೆ ಸಾಧ್ಯ ಆಪುಂಡು ಪಂಡದು ತೆರಿಪಾಯರು ಇಂಚಿನ ನಮ್ಮ ಟೀಮ್ 100% ಬ್ಯಾಕ್ ಸಪೋರ್ಟ್ ಮಾಡ್ತಾವೆ ಆಪುನ ನಮ್ಮ ಆಪುನ ಬೇಲ 100% ಅವೇ ನಾ ಯಾನ್ ಯಾಪಲ ಪನೊಂದುಪೆ ಒಂಜಿ ನಮ್ಮ ತುಳು ಇಂಡಸ್ಟ್ರಿಗೆ ದಾದನ ಒಂಜಿ ರೂಪೇಶ್ ಜಿ ಬತ್ತ ಪಂಡೇರು ಬ್ಯಾಕ್ ಟು ಬ್ಯಾಕ್ ಮೂವಿ ಉದಾದನ ನಮ್ಮ ಇಂಡಸ್ಟ್ರಿಗೋಸ್ಕರ ನಮ್ಮ ಆಪುನ ಪ್ರಯತ್ನ ನಮ್ಮಲ 100% ನಮ್ಮ ಮಂತೊಂದುಲ್ಲ ಅವಲ್ಲ ನಮ್ಮ ಥ್ರೋಟ್ ದ ಥರ್ಡ್ ಮೂವಿ ಇದು ಈ ಥರ್ಡ್ ಮೂವಿಲ ಬತ್ತಿನಲ್ಲ ಪೂರಲ ನ್ಯೂ ಹೊಸ ಡೈರೆಕ್ಟರ್ಸ್ ಸೊ ಅಕ್ಲೆಗೋಸ್ಕರ ನಮ್ಮ ಸಪೋರ್ಟ್ ಮಂತೊಂದುಲ್ಲ ಏನ್ಬಂಡೆ ಜನವರಿ 23 ತಾರೀಕು ನಮ್ಮ ಈ ಕಟ್ಟೆಮಾರ್ ಪಂಡ ಮೂವಿ ರಿಲೀಸ್ ಆಗುಂಡು. ಸೊ ಅದರ್ ಲ್ಯಾಂಗ್ವೇಜ್ ನಮ್ಮಲ ದಾಲ ಕಮ್ಮಿ ಇತ್ತು ಅತ್ತನ್ನು ಬಂದು ತೋಜಾರಿಗೋಸ್ಕರ ನಮ್ಮ ಪ್ರಯತ್ನ ಮಂತೊಂದುಲ್ಲ ರೂಪೇಶ್ ಜಿ ಅವ್ರ ಎಂಟೈರ್ ತುಳುನಾಡು ನಮ್ಮ ಏರ್ವರ ಕಲಾವಿದರುಲ್ಲ ಅಕ್ಲು ಪೂರ ಒಂಜಿ ಪ್ರಯತ್ನ ಮಂತೊಂದುಲ್ಲ ಐಕೋಸ್ಕರ ನಮ್ಮ ಒಂಜಿ ಈ ಕಟ್ಟೆಮಾರ್ ಪಂಡ ಒಂಜಿ ಮೂವಿ ಇಂದು ತುಳು ಇಂಡಸ್ಟ್ರಿಗೆ ಒಂಜಿ ಕೊಡುಗೆ ಬಂದು ಬರೋದಿಲ್ಲ. ಥ್ಯಾಂಕ್ಸ್ ಸಿನಿಮಾಗಳ ಸಪೋರ್ಟ್ ಮಾಡ್ಕೊಳ್ಳಿ ರೂಪೇಶ್ ಅಂದಾಗ ಮಸ್ತ್ ಥ್ಯಾಂಕ್ಸ್ ಅನ್ಪೆ. ತುಳು ಚಿತ್ರನಟೆ ರೂಪೇಶ್ ಶೆಟ್ಟಿ ಪಾತೆರೊಂದು ಈ ಚಿತ್ರಕ್ಕೆ ರಿವ್ಯೂ ಕೊರ್ಪಿನ ಅಗತ್ಯನೇ ಇಜ್ಜಿ ಟ್ರೈಲರ್ ಪ್ರದರ್ಶನದ ಪೊರ್ತುಡು ಪ್ರೇಕ್ಷಕರಿರ್ದು ಕೇಂದು ಬತ್ತಿನ ಚಪ್ಪಾಳೆ ಶಿಲ್ಲೆಲೆ ಇಂದತ್ತ ಗುಣಮಟ್ಟನು ತೋಜಾದನ್ನು ಪಡೆದು ತೆರಿಪಾಯಿರು ತಾಗೆ ಪನೊಂದುಂಡು ಟ್ರೈಲರ್ ವಾ ಲೆವೆಲ್ ಉಂಡು ಬಹುಶಃ ಒಂದು ಸಿನಿಮಾ ಮೇಕರ್ ಆದ ಒಂದು ತುಳು ಸಿನಿಮಾ ಮೇಕರ್ ಆದ ಎಸ್ಪೆಷಲಿ ಬಾರಿ ಖುಷಿ ಆಗ್ಬಿಡುದು ಯಾಕಂದ್ರೆ ಕ್ವಾಲಿಟಿ ಕಂಟೆಂಟ್ಸ್ ಏತ್ ಸಿನಿಮಾ ರಂಗಕ್ಕೆ ಬರ್ಪುಡು ಆತ ಸಿನಿಮಾ ರಂಗ ಬುಲೆಂದು ಹೋಗ್ಬಿಡು. ಸೊ ಇಂದ್ರೆಲ್ಲ ಎಫರ್ಟ್ ಆತೈತೆ ಜೈ ಸಿನಿಮಾ ಮಲ್ಪನಾಗ ನಮ್ಮ ತರಟ್ಲೆ ದಿನ ಆಯ್ತು ಕಾಮಿಡಿ ಒಂಚೂರು ಕಮ್ಮಿ ಮಲ್ದು ಒಂಚೂರು ಕಂಟೆಂಟ್ ಒಂಚೂರು ಫೋಕಸ್ ಮಲ್ಪಡುದು ಬಟ್ ಅಲ್ಲ ಈತ ದೈವ ನಮ್ಮ ತೋಜ ನಮ್ಮನ್ನೆಲ್ಲ ಎಂಟರ್ಟೈನ್ಮೆಂಟ್ ಇದೇ ಒಂಚೂರು ಗೊಬ್ಬ ಒಂದಿಲ್ಲ ಬಿಕಾಸ್ ಅವನ್ನೆಲ್ಲ ಒಂಚೂರು ಟೈಮ್ ತಾಗರು ಬಿಕಾಸ್ ನಮ್ಮ ಒಂಚೂರು ಹಿಟ್ ಫಾರ್ಮುಲಾದ ಪೇರು ಪೋನಾಗ ಆಂಡ ಜೈ ನಮ್ಮ ಟೈಮ್ ಅಲ್ಲ ಈ ಟ್ರೈಲರ್ ಪೂನಾಗ ಯಾರೊಂದು ಪಿರಮಿಡ್ ಬರಲಿ ತುರುಟ್ಲ ಬಾರಿ ಎಂಟರ್ಟೈನ್ ಕಂಟೆಂಟ್ ರೆಡಿ ಆವೊಂದುಂಡು ಕಟ್ಟೆಮಾರ್ ಡೆಫಿನೆಟ್ಲಿ ಒಂದು ಬ್ಯೂಟಿಫುಲ್ ಆಗಿನ ಕಂಟೆಂಟ್ ಇದು ಪಂಡ್ರೆ ಒವೇ ಡೌಟ್ ಇಜ್ಜಿ ಯಾರು ರೆಡ್ ಸಲ ಪ್ಲೇ ಮಾಡ್ಕೊಂಡಾಗಲ್ಲ ಅವೇ ಕ್ಯೂರಿಯಾಸಿಟಿ ಕೂಡ ತೊಂದಿತ್ತು ಯಾಕಂತ ಬಂದಾಗ ಹೆಂಗ್ ನೆಕ್ಸ್ಟ್ ಸಿನಿಮಾಗೆ ಹೆಲ್ಪ್ ಆದ್ರೆ ಒಂದು ಎಸ್ಪೆಷಲಿ ಮ್ಯೂಸಿಕ್ ಬಾರಿ ಖುಷಿ ಆಗ ಬಾರಿ ಫ್ರೆಶ್ ಫೀಲ್ ಆಗುಂಟು ಐದೊಟ್ಟಿಗೂ ಸಿನಿಮಾಟೋಗ್ರಫಿ ಅನ್ನು ಐದು ತೂಜಾನಿ ಏರ್ ಸಿನಿಮಾಟೋಗ್ರಫಿ ಅಂತ ಬಟ್ ಏರ್ ಆಗಿತ್ತಿಲ್ಲ ಸಂತೋಷ ಓಕೆ ಸಂತೋಷನ ಹ್ಯಾಟ್ಸ್ ಆಫ್ ಟ್ರೈಲರ್ ಅಂತೂ ನೆಕ್ಸ್ಟ್ ಲೆವೆಲ್ ಬಂದರೆ
ಸಂತೋಷ ಸಿನಿಮಾ ಏನು ಎಕ್ಸ್ಪೆಕ್ಟ್ ಮಾಡ್ತಿಲ್ಲ ಅಂಡ್ ಜೆಪಿ ನನ್ನ ಸೂಪರ್ ಶೋ ಆಗುವಾಗ ಹ್ಯಾಂಗ್ ಕಾತೋದಿದ್ದೆ ಆಕ್ಟ್ ಬರ್ರ ನೆಕ್ಸ್ಟ್ ಸಿನಿಮಾ ಅಂದ್ರೆ ಸೊ ಒಂದು ಪ್ಯೂರ್ ದಾದನ್ ಬೇರೆ ಖಳನಾಯಕನ ಫೇಸ್ ಒಂದು ರಿಯಾಕ್ಷನ್ಸ್ ಮತ್ತೆ ತೂರ ಗೊತ್ತಾ ಸಮಥಿಂಗ್ ಡಿಫ್ರೆಂಟ್ ಆರ್ ಟೈಮ್ ಅಂದ್ರೆ ರೇಟ್ ಇದೆ ಆರೆ ಬಂದಿಲ್ಲ ಡಿಫ್ರೆಂಟ್ ಇದ್ದೀನಿ ಬಟ್ ಯಾರು ಎಕ್ಸ್ಪೆಕ್ಟ್ ಮಾಡ್ತಿಲ್ಲ ಯಾರು ಹೇಳಿದೆ ಸೊ ಖಂಡಿತ ಅಂಚನೊಂದು ಎಕ್ಸ್ಪೆಕ್ಟೇಷನ್ ಈ ಸಿನಿಮಾದ ವಿತ್ ದೀವಡೆ ಒಂದು ತುಳು ಸಿನಿಮಾ ಮೇಕರ್ ಆದ ಬೇರೆ ಇಂಡಸ್ಟ್ರಿ ಇಂಚುಂಡು ಅದು ಗೊತ್ತಿದೆ ನಾವೇ ಹೆಬ್ಬಲ್ಲ ಖುಷಿ ಬೇಡಪ್ಪ ದಯಾಗನ್ ಪಡ ಸ್ವಾರ್ಥ ಉಂಟು ಎನ್ನ ಸಿನಿಮಾ ಮಾತ್ರ ಹಿಟ್ ಆಡ ಇಂಡಸ್ಟ್ರಿ ಹೆಬ್ಬಲ್ಲ ಬದುಕರ ಸಾಧ್ಯ ಇಚ್ಚಿ ಮಸ್ತ್ ಜನ ಸಿನಿಮಾ ಹಿಟ್ ಆಗೋದು ಪೋಣ ಮಾತ್ರ ಒಂದು ಇಂಡಸ್ಟ್ರಿಯಿಂದ ಅವ್ರು ಆಗ ಸಾಧ್ಯ ಇದಿರ್ತದೆ ಎನ್ನ ಸಿನಿಮಾ ಯಾರೇ ಒಂದು ಪ್ರದೇಶರಲ್ಲ ಸೊ ಎನ್ನ ಸಿನಿಮಾದ ಬೇರೆ ಮಲ್ಕೊಂಡು ಒಂದು ಇಂಡಸ್ಟ್ರಿ ಗ್ರೋ ಆವಡು ಐಕ ಹ್ಯಾಟ್ಸ್ ಆಫ್ ಮಾಡೋಣ ಲಂಚುಲಾಲ್ ಸರ್ ದಯಾಗನ್ ಪಂಡ ಬ್ಯಾಕ್ ಟು ಬ್ಯಾಕ್ ಮೂಜಿ ನಾಲ್ಕು ಸಿನಿಮಾ ಮಲ್ಪೇರು ಪಂಡ ಐತ ಉದ್ದೇಶ ಸಿನಿಮಾ ಕಾಸ ಆವಡೋದಂತೆ ಬಹುಶಃ ಸಿನಿಮಾ ರಂಗ ಬುಡಿಯೋಡು ಲಂಚುಲಾಲ್ ಜೋರಾನ ಚಪ್ಪಾಳೆ ಮಾತಾಡ್ಕೊಂಡು ಸಿನಿಮಾ ಕೊರ್ಪೊರೇಷನ್ ಡೈರೆಕ್ಟರ್ ನಲ್ಲಿ ಆಡ ಒಂದು ಖುಷಿ ಆವೊಂದುಂಡು ಸೊ ಕಟ್ಟೆಮಾರ್ ನಮ್ಮ ಈತ ಜನ ಬೈದಾರೆ ನಿಕ್ಲು ಬತ್ತಿನ ಒಂದು ಮಲ್ಲ ವಿಷಯ ಇದು ಒಟ್ಟಿಗೂ ನಮ್ಮ ಮಾತಾಡಿ ಒಂದು ಜವಾಬ್ದಾರಿ ಉಂಟು ದಾದನ್ ಬಂದಾಗ ಪ್ರತಿ ಸಲ ಸುಮಾರು ಜನ ಸೋಷಿಯಲ್ ಮೀಡಿಯಾ ಬಂದ್ರು ಎಂಟ ಕಂಟೆಂಟ್ ಬರ್ಬೋದು ಮಾರ ಎಂಟ ವಿಷಯ ಬರ್ಬೋದು ಮಾರ ತುಳುಟು ಇಂಚಿನ ಸಿನಿಮಾ ಬಂದಾಗ ಅಂಚ ಪನ್ಪುನಾಗ್ಲಿ ಎದುರೊಂದು ಹಿಟ್ ಮಾಡ್ಬಾರ ಟ್ರೈ ಮಾಡ್ತಿದ್ರೆ ಮಾತ್ರ ತುಳುಟು ಕಂಟೆಂಟ್ ಬರೋ ಸಾಧ್ಯ ಸೊ ನೀವು ಮಾತಾಡಲ್ಲ 4 ಜನ ಉన్నారు ನಿಖಿಲ್ ಮನಸ್ಸು ಮಾತ್ರ ಫಸ್ಟ್ ದಿನ ನೆಕ್ಸ್ಟ್ ಲೆವೆಲ್ ಓಪನಿಂಗ್ ಬರೋ ಸಾಧ್ಯ ಉಂಟು ಸೊ ನನ್ನ ರಿಕ್ವೆಸ್ಟ್ ಒವೇ ಎಡ್ಡೆ ತುಳು ಸಿನಿಮಾ ಬಂದಾಗಲ್ಲ ಐ ನಿಖಿಲ್ನ ಸಿನಿಮಾ ಅಂತ ಪ್ರಮೋಟ್ ಮಾಡ್ತಾರೆ ಪ್ರೋತ್ಸಾಹ ಅಂತ ಯಾರಂತೂ ಖಂಡಿತವಲ್ಲ ನಾನು ಇಡೀ ಟೀಮ್ ಎಲ್ಲ ಕಳಬಾದ್ ಕೊಡ್ತೀನಿ ಪ್ರಮೋಟ್ ಮಾಡ್ತಾರೆ ದಾದನ ಕಂಟೆಂಟ್ ಮಾಡ್ತೇನೆ ಥ್ಯಾಂಕ್ ಯು ಅಂಡ್ ನನ್ನ ಪಾತ್ರ ಅಕ್ಲೇ ಬಂದಿ ಒಂಚೂರು ಕಮ್ಮಿ ಮಾತಾಡಿದ್ದೆ ಸಾಕು ಖುಷಿ ಆದ ಪಾತ್ರ ಕಟ್ಟೆಮಾರ್ ಫಸ್ಟ್ ಡೇ ಡೆಫಿನೆಟ್ಲಿ ಮಾತಾಡ್ಲತ್ತುಲೆ ಒಂದು ತುಳು ಸಿನಿಮಾ ರಂಗ ಒಂದು ಎಡ್ಡೆ ಕೊಡುಗೆ ಆಪಣದ ಡೈರೆಕ್ಟರ್ ನಗ್ಲಿಲ್ಲ ಆಲ್ ದ ವೆರಿ ಬೆಸ್ಟ್ ಎಡವರ್ಡ್ ಸರ್ ಥ್ಯಾಂಕ್ ಯು ಸೋ ಚಿತ್ರಡು ಮುಖ್ಯ ಭೂಮಿಕೆಡು ಪಾತ್ರ ವಹಿಸಿನ ಸೂಫ್ರಮ್ ಸೋ ಖ್ಯಾತಿದ ಜೆಪಿ ತೂಮಿನಾಡು ಪಾತ್ರರೊಂದು ಹೊಸತನದ ನಿರೀಕ್ಷೆಡು ಮೂಡ್ದು ಬತ್ತಿನ ಚಿತ್ರನೇ ಕಟ್ಟೆಮಾರು ಲಾಂಚೋಲಲ್ಲಿ ಏಪಲ ಹೊಸ ನಿರ್ದೇಶಕರು ಹೊಸ ಪ್ರತಿಭೆಲೆಗೆ ಅವಕಾಶ ಕೊರೊಂದಿತ್ತದು ಈ ಸಿನಿಮಾ ತುಳು ಚಿತ್ರರಂಗಕ್ಕೆ ಮಲ್ಲ ಕೊಡುಗೆ ಆವು ಪಂಪಿನ ನಂಬಿಕೆ ಎಂಕುಂಡು ಈ ಚಿತ್ರ ಗೆಂದಿನ ಇಂಚಿತ್ತಿನ ವಿಭಿನ್ನ ಪ್ರಯತ್ನಲೆಗೆ ನನಲಾತ ಜನ ದುಂಬು ಬರೆಯರೆ ಸಾಧ್ಯ ಪಡೆದು ಚಿತ್ರಗೆ ಶುಭ ಹಾರೈಸಿಯಲು ಶಾರ್ಟ್ ಫಿಲ್ಮ್ ಅಂತೊಂದು ಒಂದು ಸಿನಿಮಾ ಮನ್ಪೋಡು ಈತ ಮಲ್ಲ ಪರದೇಡು ಬರಡು ಬಂಪುನ ಅಕಲ್ಲ ಕಲ್ಪನೆ ಮಲ್ಲ ಪರದೇಡು ಮಸ್ತ್ ಜನ ತೂಡು ಬಂಪುನ ಒಂಜಿ ಆಸೆಡು ಕಟ್ಟದ ನಂಚಿನೊಂಜಿ ಕಟ್ಟೆ ಮಾರ್ ಐಕಿ ಈತ್ ಜನ ಸಪೋರ್ಟ್ ಆದಂತೀರು ಲಂಚ್ ಬೈ ಏಪಲ್ದಲ ಕನೆ ಹೊಸ ನಿರ್ದೇಶಕರನ್ನ ಕಂತದ್ದು ತುಳು ಚಿತ್ರರಂಗ ಪ್ರತಿ ಸಲ ಕೊಡುಗೆ ಬರೋದಿಲ್ಲೇರು ಒಂದು ಅರ್ನ ಕೊಡಂಜಿ ಕೊಡುಗೆ ಕಟ್ಟೆ ಮಾರ್ ಒಂದು ಬಹುಶಃ ಎನ್ನ ಲೆಕ್ಕಡು ಪ್ರತಿ ಸಿನಿಮಾದಕ್ಕೆಲ್ಲ ಅಕ್ಲೆ ಯಾಕೆ ಮುಂದಿನ ಸಿನಿಮಾ ಬರ್ತು ಪಡಕ್ಕೆ ಮಂದಿನ ಸಿನಿಮಾ ಓಡ ಅಕ್ಲು ಏಪಲ್ ಒಂಜಿ ಪುಗಾರ್ದೆ ಪಾತ್ರ ನುಗ್ಗರು ಅಕ್ಲನ ಸಿನಿಮಾ ಬಂದು ಈ ಸಿನಿಮಾ ಒಂಜಿ ಅಭಿನಯ ಮಲ್ದೆ ಒಂಜಿ ಭಾಗ ಆತ ಈ ಸಿನಿಮಾದ ಈ ಮೂಲಕ ಹೆಂಗ್ ದಾದ ಅನಿಸೊಂದು ಬಂಡ ಈ ಸಿನಿಮಾ ತುಳು ಸಿನಿಮಾ ಚಿತ್ರರಂಗ ದಾದ ಉಂಡ ನೆಕ್ಕೊಂಜಿ ಎಡ್ಡೆ ಕೊಡುಗೆ ಹಾಕೊಂಡು ಬಂದ ಇನ್ನೊಂದು ಅನಿಸಿಕೆ ಇನಿ ಮಸ್ತ್ ನಮ್ಮ ಚಿತ್ರರಂಗದ ಬೆನ್ನೆಲುಬು ಅದಕ್ಕೆ ನಂಚಿಂದ ಒಂಜಾತ್ ಡೈರೆಕ್ಟರ್ ನಕ್ಲು ಪ್ರೊಡ್ಯೂಸರ್ ನಕ್ಲು ಪೂರ ಬೈದಿರು ರೂಪೇಶ್ ತ್ರಿಶೂಲಣ್ಣ ಮಸ್ತ್ ಜನ ಉಳ್ಳಾರು ಏನಿತ್ತೆ ನಿಖಲ್ ಎದುರುಡು ಒಂಜಿ ನಿಖಲಿಗೆ ತೋಜಾಡು ಸುರು ನಿಖಲ್ ಒಂಜಿ ಅಭಿಪ್ರಾಯ ಏಪಲ್ ನಮ್ಮ ಎತ್ತು ಪ್ರಮೋಷನ್ ಮಂತಲ್ಲ ಮನಸ್ಸರದು ಒಂಜಿ ಪಾತೆರ ಬತ್ತದವು ಕುಡೊಂಜಿ ಒರಿಯಾಗಿ ಎತ್ತದ ಆಯ ಸಿನಿಮಾ ತೂಪಲಕ ಅನಿಸ ಆವಡು ಪನ್ಪುನೊಂಜಿ ಉದ್ದೇಶದವರ ಚಿತ್ರತಂಡ ಒಂಜಿ ಪ್ರಯತ್ನ ಮಂತೊಂದುಂಡು ಪ್ರೀಮಿಯರ್ ಶೋ ಅಂಚನೆ ಟ್ರೈಲರ್ ಅಂಚ ಬಂದು ಟ್ರೈಲರ್ ತೋಜ್ಪಾದು ಪ್ರೀಮಿಯರ್ ಶೋಗ್ಲ ಅಂಚನೆ ಮಾತೆಲ್ಲ ಬರ್ತದೆ ಈ ಸಿನಿಮಾ ತಂಡನ್ನು ನಿಖಲ್ ಪ್ರೋತ್ಸಾಹ ಮನ್ಪೊಡು ಈ ಮೂಲಕ ಏನೊಂದುಲ್ಲೆ ಒಂಜಿ ಎಡ್ಡೆ ಮನಸ್ಸು ಎಡ್ಡೆ ಉದ್ದೇಶ ಒಂಜಿ ಪ್ರಯತ್ನ ಬೈದೇರು ಮಲ್ಲ ವಿಭಿನ್ನ ಬಂತಾಲತ್ತು ಒಂಜಿ ಎಡ್ಡೆ ಪ್ರಯತ್ನ ಒಂಜಿ ಹೊಸ ತಂಡ ಒಂಜಿ ಹೊಸ ಯುವಕರ ತಂಡ ಒಂಜಿ ಎಡ್ಡೆ ಪ್ರಯತ್ನ ಬೈದನು ನಿಖಲ ಮಾತೆರ್ನ ಪ್ರೋತ್ಸಾಹ ಉಪ್ಪಡ ಬಂದ ಈ ಮೂಲಕ ಏನೊಂದುಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಒಂಜಿ ಆತ್ ನಿರ್ದೇಶಕರುಲ್ಲಾರ ನಿಖಲ್ಲ ಅಂಚನೆ ನಮ್ಮ ಮಿತ್ರೇರು ಸಿನಿಮಾನ ಫಸ್ಟ್ಗೆ ನಿಖಲ್ ಕೊಂದು ಜನಕ್ಲಾಡಿ ಎತ್ತವನ ಅಂಚನ ನಿಖಲ್ ಬಾರಿ ಮಲ್ಲ ಸಪೋರ್ಟ್ ಬೋಡು ನಿಖಲಿಗೆ ಇಷ್ಟ ಆದಿತ್ತು ಒಂದೇನು ಕೊಂದು ಜನಕ್ಲಿಗೆ ಎತ್ತವನ ಅಂಚಿದ ಬಾರಿ ಮಲ್ಲೊಂಜಿ ಕೆಲಸ ನಿಖಲ್ ದಾವಡ್ ಬಂದು ಕಟ್ಟೆ ಮಾರ ತಂಡದ ಒಂಜಿ ಆಸೆ ಲಂಚ್ ಬೈ ನಿರ್ದೇಶಕ ಇಂಚಿತ್ತಿನ ಸಿನಿಮಾ ಮನ್ಪರೆ ದಿಂಜ ಧೈರ್ಯ ಬೋಡು ಆ ಧೈರ್ಯವನ್ನು ನಿರ್ಮಾಪಕರು ಲಾಂಚುಲಾಲ್ ತೋಜಾದರು ಈ ಚಿತ್ರದ ಹೊಸತನ ಉಂಡು ಮಾತೆರ್ಲ ಬೆಂಬಲ ಕೊರಡು ಪಂಡದು
ನಿರ್ದೇಶಕರು ಸಚಿನ್ ಕಾಟ್ಲ ತೆರಿಪಾಯರು. ನನ್ನ 90% ಎಲ್ಲ ಮೂವಿಡ್ ಆಯ್ನಾತ್ ನನ್ನ ಕ್ವಾಲಿಟಿದ ಕಂಟೆಂಟ್ ಮಸ್ತ್ ಉಂಟು. ನಮ್ಮ ದಾಲ ಪೊಸತ್ ಮಲ್ದನ್ ದಾಲ ಆ ಕತೆಗೆ ದಾದ ಬೋಡ ಅವೇನು ಮಲ್ತೊಂದು ಪೋತ ಚೇಂಜ್ ಕನ್ಪ ಮತ್ತು ದಾಲ ಹೊಂದಿದ್ದ ಒಂದು ಎಟ್ಟೆ ಕತೆ ಕೊಡ್ತಾ ಅವೇನು ಜನಕ್ಕೆ ಮುಟ್ಟದು ಆ ಜನಕ್ಕಳು ಬರ್ತದೆ ಎಂಕ್ಲಿಗೆ ಒಂದು ತೂಂಡ ಆ ಕ್ವಾಲಿಟಿ ಫಿಲ್ಮ್ ಎಂಚೊಂಡೊಂದು ನಮಗೊಂದು ಖುಷಿ ಆಗ್ತದೆ ಅದೇ ವಿಷಯ. ఒక లంచ్ బాయ్ ಕೊಡು ಒಂಜಿ ಕಡೆಗೆ ಹೋದು ನಾವು ಸಪೋರ್ಟ್ ಮಾಡ್ಬೋದು ನಾನು ಅಂದಾದ ಕಡಪಣಲ ಏನು ಸ್ಟೋರಿ ಬರ್ತದೆ ಎಪ್ಪಲ್ಲ ಸಪೋರ್ಟ್ ಮಾಡಿದ ರೂಪೇಶ್ ಥ್ಯಾಂಕ್ ಯು. ಅಂಚೆನೆ ಈ ಟೀಮ್ ನಮ್ಮ ಈಗಲೇ ಗೆಡ್ಡ ರೀತಿಯ ಪಂತಿನಂಚಿನ JP ಅವಾರ್ಡ್ ಸರೋಜನ್ ಅವಾರ್ಡ್ ಮಾತ್ರೆಗಳ ಥ್ಯಾಂಕ್ಸ್ ಪನ್ಪ ಅಂಚೆನೆ ಒಂಜಿ ಎಡ್ಡ ರೀತಿಯ ಸಿನಿಮಾನು ಮಲ್ತದ ಒಂಪಿನೊಂಜಿ ನಂಬಿಕೆ ಉಂಟು ಎಂಕ್ಲೆಗ್ ತೂಲೆ ಸಪೋರ್ಟ್ ಮಲ್ಪುಲೆ ಒವ್ವೇ ರೀತಿಗಳ ನಿಕುಲು ಎಲ್ಲೊಂಜಿ ಮತ್ತು ಸಿನಿಮಾ ತೂನಾಗ ನಿಕ್ಲೆಗ್ ಒಂಜಿ ಸಿನಿಮಾ ಈ ಸಿನಿಮಾ ತೂದು ದಾಲ ಎಂಗ್ಲೆಗ್ ಒಂಜಿ ಟೈಮ್ ವೇಸ್ಟ್ ಅಂಚಿನ ಒಂಜಿ ಫೀಲ್ ಖಂಡಿತವಾದ ಬರ್ಪೂಜಿ ಪರ ನಂಬಿಕೆ ಎಂಕೊಂಡು ನಿಕುಲು ಬತ್ತ ತೂಲೆ ನಿಕ್ಲ ಫ್ಯಾಮಿಲಿ ನಿಕ್ಲ ಫ್ರೆಂಡ್ ಸರ್ಕಲ್ ಮಾತಲ್ಲಿ 90 ಕುಡರ ತೂಪರ್ ಮನ್ಪುರ ಅಂಚಿನ ಒಂಜಿ ನಂಬಿಕೆ ಉಂಟು. ಥ್ಯಾಂಕ್ ಯು ಸೋ ಮಚ್ ಸಪೋರ್ಟ್ ಮಲ್ಪುಲೆ. ಚಿತ್ರನಟಿ ಹರ್ಷಿತಾ ಕುಲಾಲ್, ಆಕಾಂಕ್ಷ ರಾವ್, ಪಲ್ಲವಿ ದೇವಾಡಿಗ, ರಕ್ಷಿತ್ ಗಾಣಿಗ, ಬಾಸುಮ ಕೊಡಗು ಎಂಚಿತಿ ಪ್ರಮುಖರು ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು.